ಈ ಜಾನುವಾರಿಗೆ ರೇಟ್ ಫಿಕ್ಸ್ ಮಾಡ್ಪುನ ಕ್ರಮ ಎಂಚ ರೇಟ್ ಬಂಡ ಅಕ್ಲೊಂಜಿ ಪನ್ಪೇರು ರೇಟ್ ಅಕ್ಲೋರ ಪಣ್ಣ ಮಲ್ಲಾಡು ಅನ್ಪೇರು ಅವೊಂಜಿ ಬೈರಸದ ಅವು ಬಕ್ಕ ಅವು ಅವಲ ಮಲ್ತ ಅವು ಬೀರೇಲ್ ಬಲಿ ಪುಣ ಎಂಚ ಬನ್ಲಿ ಕುಂಟದ ಇಂಚ ಉಲೈ ಪತೊನ್ನ ಅವು ಬಂಡ ದಲಾಲಿನಾಕ್ಲು ಮಾತ್ರ ನಮ್ಮತ್ ಎದುರೆದುರನ್ನ ಪಾತಿರ್ದ ಒಂದು ದಲಾಲಿನಾಕ್ಲು ಇಂದ ನಿಕ್ಕಿ ಈತು ರೂಪಾಯಿ ಅಂದ್ ಒಂಜಿ ಬಿರಿಯಲ್ ಒಲ್ಪುಣ 100 ರೂಪಾಯಿ ಅಂದ್ ಆ 200 ಕೊರೋಡು ಇಂಚ ಮಾಡ್ಪುಣ ಅವು ಕುಂಟದಲೈ ಬೈರಸ್ತುಲೈ ಐಟ್ ಆತನಾಗ ಐಟ್ ಬುಕ್ಕೋರಿ ಹಿಂದೆ ಇಂದು 100 ಒಂದು 5 ಅಂಚ ಕೊಲ್ತದ ಕುಂಟದಲೈ ಅಕ್ಲೋಕ್ಲೆ ಪಾತಿರ್ ಅಕ್ಲಾಕ್ಲಿ ಏರೆ ದಲಾಲಿಲ ಆಯ್ ಮಾರನ ಇಲ್ಲ ಬೇಡ ಅನ್ಮ 200 ಕೊರೋಡಿಗೆ ಮಾರ ಲಾಸ್ಟ್ ಅಂಚ ಆಕ್ಲೆ ಐಟ್ ಅಯ್ಯೋ ದಿ ಒಂದು ಆಗ ನೂತಾಯನಿ ಒಂದು ಸಾಧಾರಣ ಏತ್ ಸಮಯ ಮುಟ್ಟೆ ಈ ಟೈಪ್ ಸಾಧಾರಣ ಇತ್ತೆ ಇಮೇಟಿಚ್ ನಮ್ಮ ಎತ್ತು ಲಾಸ್ಟ್ ಕಂಜಿಲ ಕೊಣತ್ತು ನಾವು ಬರ್ತು ಮುಟ್ಟ ಎತ್ತು ಐಟ್ ఒక ಜಾತ್ರೆ ಎಲ್ಲ ಅವ್ನು ಕೈದಾನು ಆತ್ಮೀಯ ವೀಕ್ಷಕರೇ ನಮ್ಮ ಕಂಬಳದ ವಿಷಯ ಪಾತಿರೊಂದುಲ್ಲ ಈ ಕಂಬಳಡ್ ಜಾನುವಾರು ದೆತೊನ್ನ ತುಳುನಾಡದ ಒಂಜಿ ಶೈಲಿ ಆ ಬೇರದ ಒಂಜಿ ವ್ಯವಹಾರದ ಒಂಜಿ ವಿಶೇಷ ಮಾಹಿತಿನ ನಂಗೆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ರು ಕೊರೊಂದುಲ್ಲೇರು ನನರ ಐತ ಒಂತ ವಿವರಣೆ ಅಂತ ಕೊರಲೆ ಜಾನುವಾರು ದೆತೊನ್ನಾಗ ದಲಾಲಿಲು ವಾನಮ್ ನೆಡು ಜಾನುವಾರು ದೆತೊನ್ನಾಗ ಆಯ್ ಕುರ್ಪುಣ ಎಲ್ಲ ದಲಾಲಿಲ ಬೇರೆ ಅನ್ಪುಣ ಈ ದೆತೊನ್ನ ಬರೀಟ್ ಮಣಿಪಂದಗಲ್ಲುಣ ಕಂಪ್ಲೀಟ್ ಕುಂಟು ಇಂಚ ರಡ್ಡುಗ ಇಲ್ಲ ರಡ್ಡು ಜನಲ್ಲ ಇಂಚ ಬಿರಿಯಲು ಪಾಡೋಣ ಪಾಡ್ದು ಇಂಚ ಅಂಡ ನೂದು ಈಗ ಅಪ್ಪ 200 ಬಿಯ ನೂದೆಕ್ಕೇನು ಒಂಜಿ ಬಿರಿಯಲ್ ಅಂಡ ನೂದು ಬಿ ಇಂಚ ಅರ್ಧ ಅಂಡ ಅಯ್ಯೋ ಐಟು ಕೂಡ ಇಂಚ ಪುಲ್ಪೇರ ಉಂಡು ಕೂಡ 25 ರೂಪಾಯಿ ದೆತೊನ್ನ ఆయన ದಲಾಲಿನ ಹಿಡ್ದು 200 ದೆತೊಣ್ಣು 200 ದೆಕ್ಕು ಒಂಜಿ ಬಿರಿಯಲ್ ಪತ್ತಾಗ ಆಪುಜಿಂದ 100 ಅವು ಆಪುಜಿ ನಾನೊಂಜಿ ಅಂಚ ಅವಳು ಆಪುಜಿ ಬಣ್ಣಾಗ ಕೂಡ ಒಂದು ಅರ್ಧ ಐಟು ನಿಕ್ಕಿ ಈತು ರೂಪಾಯಿ ಅಂದು ಮೇನ ಹಿಡ್ದು 200 ದೆತೊಣ್ಣ ಈರೆಗೆ ಮಾರ್ನಾರೆಗೆ 150 ಕೊರ್ಪುಣ ಅಂಚಾವು ಈತ ಈ ದಲಾಲಿಗೆ ರಡ್ಡು ಕಡೆ ಎಡ್ಲ ತಿಕ್ಕೊಂಡ ರಡ್ಡು ಕಡೆ ಇದ್ಲ ಆಯಂತ ಕೊರ್ಪಿ ಒಂದು ಮೂಲು ಉಂಡೆ ಈತ ಈ ಎರುದೆ ತೊಂದ್ರೆ ಪೋನಾಗ ಆ ಟೈಮ್ ಉಡು ದಲಾಲಿ ಇಜ್ಜಂದೆ ತೊನ್ನ ಉಂಡು ಇತ್ತು ನಾಂಡ ಬುಡ್ ಪೂಜೆ ಇರಕ್ಲು ಅಲ್ಪ ಆಪುರ್ತರ ಅಕ್ಲೇ ರೆಡಿ ಆಪಿರ್ ದಲಾಲಿ ಬೋಡೆ ಸಾಧಾರಣ ನಿಕುಲು ಪೈರಿಡ್ ಏತ್ ಎರ್ಲು ತೊಂದರೆ ಎಂಕಲೆ ಸಾಧಾರಣ ಅಂಜಿ 4 ವರ್ಷ ಗೊರ ಡೈಲಿ ಕೊಣರಂತ ಅಪ್ಪ ಗೇತ್ ಕ್ರಯ ಭಾರಿ ಕಮ್ಮಿ ಜಾಸ್ತಿ ನಾಂಡ ಎಂಕಲೆ ಯಾನ್ ಲಾಸ್ಟ್ ದೆತೊನ್ನ ಪೊರ್ತುಡು ಆಜಿನೋದು ಕೊರ್ತೆ ಜೋಡಿಗೆ ಆಜಿನೋದು ಅಲ್ತಿರ್ದು ಇಡೆ ಬರಿಯಾರ ಏತ್ ಟೈಮ್ ಬೋಡು ಬರಿಯಾರೆ ಒಂಜಿ ರಾತ್ರಿ ಒಂಜಿ ಬಗೆಯಲ್ಲಿ ಬೋಡಿ ಅವು ನಡಪ್ಪುಜ ಬೊಕ್ಕ ಕಂಜಿಲು ನಡಪ್ಪುನ್ನೆ ಬಣ್ಣಗ ಪುರ ಕಾರ್ ಬೊಕ್ಕ ಇತ್ತ ಬೊಕ್ಕ ಟೆಂಪೋಡೆ ಪೋಣಗನೆ ಟೆಂಪೋ ಅದನೆ 11 ಹೋಗ್ತದೆ